TELIPAALE. Wait, no, Priyas only. BALE TELIPAALE. What a comedy. ಮಾತಾ ತುಳುವರೆಗಳ ನಮಸ್ಕಾರ ತೋಂದಲ್ಲರು ಕರಾವಳಿ ಕರ್ನಾಟಕದ ನಂಬರ್ 1 ಚಾನೆಲ್ ದಟ್ ಇಸ್ ನಾನ್ ಅದರ್ ದ್ಯಾನ್ ನಿಗ್ಲ ಮೋಗೆದ ನಮ್ಮ ಟಿವಿ ಯಾನಿಗ್ಲ ರೂಪೇಶ್ ಟಿ ಶೆಟ್ಟಿಯ ನಡೆದೊಂದುಂಡು ಖೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆ ಎಸ್ಎಲ್ ಮೂಜಿ ತುಲೆ ಪ್ರತಿದಿನ ಗಂಟೆ ಒರ್ಮ ಆನಗ ತುಳುವೆರ್ನ ಇಲ್ಲಡು ತೆಲಿಕದ ಶಬ್ದ ಜಾಸ್ತಿ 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 ಅವನನ್ನು ದಾಗಿ ಬಂದಿನ ನಾಣ ಖೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆ ಎಸ್ಎಲ್ ಮೂಜೆಟ್ ರಡ್ಡನ ಸುತ್ತು ಶುರುವಾತನೆ ಅಂಜಾದ ಟ್ರೈಲರ್ ತೂದು ಇತ್ತ ಮೂಲು ತೆಲಿಕೆ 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 ಜಾಸ್ತಿ ಅವನುಂಡು ಅಂಚಿನ ಪರ್ಫಾರ್ಮೆನ್ಸಸ್ ನಿಕ್ಲೆಗೋಸ್ಕರ ಕಾತೊಂದುಂಡು ಅಂಡ್ ಏನಿಲ್ಲ ನಿಕ್ಲೇನು ತೆಲಿಪಾಯರು ಒಂಜಿ ಬಾರಿ ಪೊರ್ಲ ಗಂಟದ ತಂಡ ಕಾತೊಂದುಂಡು ಐಕ್ ತುಂಬು ಈ ಕೂಟನುಂಡು ಮಲ್ತಿನ ಅಂಚಿನ ರಡ್ಡು ತುಳುನಾಡದ ಮುತ್ತುಲೆನು ಯಾನ್ ಎದುಕೊಂಡು ಸುರುಕಾದ ಈ ಕೂಟನುಂಡು ಮಲ್ತಿನ ಅಂಚಿನ ನಮ್ಮ ಮೋಕೆದ ವಿಜಯನಾಥ ವಿಠಲ ಶೆಟ್ರ್ ಜೋರಾಯನ ತಾಟಿಕೊರ್ಲೆ ಅಂಡ್ ಪ್ಲೀಸ್ ವೆಲ್ಕಮ್ ಹಿಮ್ ಅಂಚನೆ ನಮ್ಮ ಟಿವಿದ ಗುರಿಕಾರಾಯನ ಅಂಚಿನ ಡಾಕ್ಟರ್ ಶಿವಶರಣ್ ಶೆಟ್ರ್ ಸ್ವರೆಗ್ಲ ಜೋರಾಯನ ತಾಟಿಕೊರ್ಲೆ ಅರೆಲ್ಲ ಎದುಕೊಂಡ ಅಂಚನೆ ಒಂದು ಕಾರ್ಯಕ್ರಮ ಮೂರ್ತು ಬರೋದು ಸುಮಾರು ಜನ ಸಹಕಾರ ಉಂಟು ನಮಕ್ ಅಕ್ಲೇನು ನೆಂಪು ಮನ್ಪು ನಂಚಿನ ಒಂದು ಪೊರ್ತು ಸುರುಕಾದ ಖೇನ್ ಪ್ರಾಪರ್ಟೀಸ್ ಸಿಟಡಲ್ ಡೆವಲಪರ್ಸ್ AK ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಮಾತಾ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಅರುಣ ಮಸಾಲಾಸ್ ಅಂಡ್ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ನಿಖಿಲ್ ಮಾತೆಲ್ಲ ಟಿವಿ ಎದುರು ಕುಲ್ಲುದು ತೆಲ್ಪುಗ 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 ಅಂತ ಕಾತು ಕುಲ್ಲಿದ್ದಾರೆ ಖಂಡಿತವಾದ್ಲ ಇತ್ತ ತೆಲ್ಪಾಯರ ಬರೊಂದುಲ್ಲೇರು ಸಂಗಮ ಬೆದ್ರ ಬನ್ಪು ನಂಚಿನ ಬಾರಿ ಪೊರ್ಲ ಗಂಟದ ತಂಡ ಆಡಿಷನ್ ರೌಂಡ್ ತೆಲ್ಪಾದೇರು ಮೂಲು ತೆಲ್ಪಾ ತೆಲ್ಪಾದ ಬುಲ್ಪಾವೆರ ಐ ಉತ್ತರ ದಿಕ್ಕೋಡು ನಾಣಾಕ್ಲು ವೇದಿಕೆಗೆ ಬರುಡು ಜೋರಾಯನ ದಾಟಿಕೊರ್ಲೆ ಅಂಡ್ ಪ್ಲೀಸ್ ವೆಲ್ಕಮ್ ಸಂಗಮ ಬೆದ್ರ. ಹಲೋ ರಮಣ ಹಾಸ್ಪಿಟಲ್ ನೆತ್ತ ಡಾಕ್ಟರ್ ಸತ್ಯೇಂದ್ರ ಪ್ರಸಾದ್ ಅರ್ನ ಕಂಪೌಂಡ್ರು ಪಾತಿರ್ನು ಪಂಡ್ಲೆಣ್ಣ ದಮಗ ಬುಡಾಗಿ ಏಯಣ್ಣ ಪುಲ್ಲಿನ ಒಂದು ಅಡ್ಮಿಟ್ ಮಾಡಿದ್ರು ಶುಭಾಕಾರ್ಯ ಬಂದು ಇತ ಎಂತೊಳ್ಳೆ ಮಗ ಮೂಲ ಅಡ್ಮಿಟ್ ಮಲ್ತು ಪೋತಾರತ್ತೆ ಇಜ್ಜಿ ಮೇಡಮ್ ಇಂಪ್ರೂವ್ಮೆಂಟ್ ದಾಲ್ ಎಜ್ಜಿ ಮನಿ ಪೂಜೆ ಆಂಡ ಮಲ್ಲೆತ್ತು ನರ್ಸ್ ಬನ್ನಾಗ ಅಪಗಪಗ ಕಣ್ಣು ಬುಲ ತೂಪಿ ಪುಂಜು ದೀತಿನಯ್ಯ ಕೇಶವ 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 ದಾದ ಅವಸ್ಥೆ ಕೇಶವ ದಾದ ಅವಸ್ಥೆ ಟೈಲರ್ನ ಮಗಳು ಸುನಂದ ಇದ್ದಲ್ಲ ಅಲ್ಲಿ ಏನನೇ ತೂ ತಿಳಿಪುನ ತಮ್ಮೆ ಆತೇನಾ ಆತೇನಾ ಇನಿ ಬೊಲ್ಪುಲ್ಲಾಗದು ಏರ್ನ ಮೋನೆ ತೂತೇನ ದಾನ್ನ ಸಾದಿರ್ ಪೋಪನ ಪೂರಾ ಪಣ್ಣುಲಿ ಏನನೇ ತೂ ತಿಳಿಪುಣಮೆ ಸುನಂದ ತಿಳಿಪುನಗ ಎನ್ನ ಊಟಲ್ಟ ಮೂಡಿನ ಕಟ್ಟ ಕಡಿತ ಪ್ರಶ್ನೆ ಎಂದೂ ನಗದವಳು ನಕ್ಕಿದ್ದು ಹಿಂದೇಕೆ ಎಂಚ ಎಂದೂ ನಗದವಳು ನಕ್ಕಿದ್ದು ಹಿಂದೇಕೆ ಎಂದೂ ನಗದವಳು ನಕ್ಕಿದ್ದು ಅಲೆ ಉಂದೇಕಿ ಕಿರ್ತಿಲೆ ಅಟ್ಟಂತ ಓ ಮಾರಿ ಮರ್ಯಾದೆ ಪೋನುಂಡು ಆಯ್ಜಿ ಏನೇ ಡಾಕ್ಟ್ರೆ ಈ ನಮೂನದ ಅವಸ್ಥೆ ಏನೇ ಕಾಯಿನಿಯೇ ಈತಲ ಮಾಲ್ತೀನಿ ಎನ್ನ ಪಡಿದಿಂಬೆ ಈತಲ ಮಾಲ್ತೀನಿ ಎನ್ನ ಪಡಿದಿ ಕಾಂಡೆಲ್ಲ ಕದಿಂದ ಎಂಕಲ ಪಡಿದಿಗಲ ರಂಬ ರೊಟ್ಟಿ ಆಂಡು ಹಾಲು ಕುಂಟಾಡ್ದೋಡು ಯಾನ್ ಆಪಜಿಂದು ಹಾಲು ಅರ್ದೋಡು ಯಾನ್ ಆಪಜಿಂದು ಹಾಲ ಗರ್ವ ಕಟ್ಟಕೊಲ್ಯಲು ಯಾನ್ಲ ಗರ್ವ ಕಟ್ಟಕೊಲ್ಯ ಹಾಲು ಗರ್ವಡು ಬ್ರೆಡ್ಲ ಚಾಲ ದಕ್ಯಲು ಕೂಡ ಗರ್ವ ಕಟ್ಟಕೊಲ್ಯಲು ಯಾನಪ್ಪ ಕೊಂಚ 2 ನಿಮಿಷ ಗರ್ವ ಬಿಡಿಯ ಡೇಗೆ ಅವು ಬ್ರೆಡ್ಲ ಚಾಲ ಬರಿಯಾರು ಇದು ನವಲ ದಿಕ್ಕುಜಿ ಕುಟ ಏರ್ಲು ದಾದೆ ಗರ್ವ ಬೆ ಗರ್ವ ಗರ್ವ ಆ ತನಕ ಬತ್ತನ ತಲ್ನ ಮಹಿಳಾ ಸಂಘ ಎಂಕು ಒಂಜೊಂಜಿ ಪುಂಜಲಿ ತೂದಿ ಕರ್ಪುಡು ಚಲಿ ಕುಲ್ತು ಬೆ ಅಕುಲು ಬತ್ತಿ ಬೇಕ ಪೂರ ಸಾಮಾನ್ ಅಕುಲು ಬತ್ತಿ ಬಕ್ಕ ಪೂರ ಕುಲ್ದು ಪಾತರ ಕತೆ ಮಲ್ತ ಸಮಾಲ್ತಾರೋಡು ಉಲ್ತು ಯಾನು ಆ ಕಲ್ಲಡಿ ಕುಂಟಾದಿಜಿ ಪಂಡನ ಅವೇ ಕಲ್ಲಡಿ ಏನ ನರ್ತಿಯರ್ಬೆ ಅಜ್ಜ ಪೊಡಿಜಿನ ಬೆಚ್ಚೋಡು ಮಾರೆ ಯಾನು ಕೋಟದ ಬದಲು ಪ್ಯಾಂಟ್ ಕೈಟ್ ಮಾಡೋದು ಬೈತೀನಿ ನಂಬೆ ಓ ಮಾರಿ ಯಾಂಬತ್ತ 10 ಗಂಟೆ ಪೇಷಂಟ್ ಉಂಟು ಪೇಷಂಟ್ ಇರೇಗೆ ಪೇಷಂಟ್ ಒಲ್ಲ ಆಪುಂಡಿ ಇರೇ ಕೊಂಚ ಪೇಷಂಟ್ ಸಮಗಟ್ಟಡ ಆಪುಂಡ ನಮ್ಮ ಹಾಸ್ಪಿಟಲ್ ದ ಬೋರ್ಡ್ ತುನ್ನನೆ ನರಮಾನೆದ ಮುಟ್ಟ ಬರೆಯ ತೂತರ ಬೋರ್ಡು ರಮಣ ಹಾಸ್ಪಿಟಲ್ ದೂರೋಡು ತೂನಗೆ ಎನ್ನೋಡು ಮರಣ ಹಾಸ್ಪಿಟಲ್ ಎಂದು ಏನೇ ಡಾಕ್ಟ್ರೆ ಈ ಪೆದುಪವನೆಟ್ ಸ್ಪೆಷಲಿಸ್ಟ್ ಬಂದು ಮಾತೆರೆ ಗೊತ್ತುಂಡು ಈ ಹಾಸ್ಪಿಟಲ್ ಈ ಪೆದುಪವನರನ್ನು ಮಾತೆರೆ ಗೊತ್ತುಂಡು ಕುಡ ಬೋರ್ಡುದೇ ಆಗಿ ಬರೀತೀನಿ ಡಾಕ್ಟರ್ ಸತ್ಯೇಂದ್ರ ಪ್ರಸಾದ್ ಇಲ್ಲಿ ಹೆರಿಗೆ ಮಾಡಿಕೊಡಲಾಗುವುದು ಕೂಡ ಬ್ರಾಕೆಟೆಡ್ ಹೆಂಗಸರಿಗೆ ಮಾತ್ರ ತೋಲಾಂಡಲ ಅಂಜೋಲೇನು ಪೆದುಪವನ ಹಾಸ್ಪಿಟಲ್ ಉಂಡೇ ಆತೇನೆ ಡಾಕ್ಟ್ರೆ ಇರೇ ಬರ್ಪಿನ ಪೇಷಂಟ್ ತುಲೆ ಎದುರದ ಆಸ್ಪತ್ರೆ ಬರ್ಪಿನ ಆ ಡಾಕ್ಟ್ರೇ ಬರ್ಪಿನ ಪೇಷಂಟ್ ತುಲೆ ಆ ಡಾಕ್ಟ್ರಿಗೆ ಒಂಜೇ ದಿನೊಟ್ಟು 10 ಜನ ಬರ್ಪೇರು ಪೆದ್ವೇರು ಪೋಪೇರು ಅಪಗನೆ ಬರ್ಪೇರು ಅಪಗನೆ ಪೋಪೇರು ನಂಬೆ
ఆ పగనే బాతదు ఆ పగనే పోయారాకులు ఎంచిన ఏటీఎంకు పోపడమే ಅಕಲ್ನ ಮಾತ್ರ ಅತ್ತು ಈರ್ನ ಮಿತ್ಲ ಕಂಪ್ಲೇಂಟ್ ಉಂಟು ಎನ್ನ ಮಿತ್ತು ಈರ್ ಗೆತ್ತೊನ್ನ ಫೀಸ್ದ ಮಿತ್ತು ಕಂಪ್ಲೇಂಟ್ ಉಂಟು ಈರ್ ಖಾಲಿ ಚೆಕಪ್ ಮಲ್ತಿನೆಕ್ ಒಂಜಿ ದಿನ 150 ಗೆತ್ತೊಂಡರಡ ಕೂಡೊಂಜಿ ದಿನ 180 ಗೆತ್ತೊಂಡ್ರೆ ಹೌದಾ ಗಂಚ ಅವು ಒಂಜಿ ಬಾರಿ ಮಲ್ಲ ಸೀಕ್ರೆಟ್ ಮೇ ಎಲ್ಲ ಪಂಡ್ರೆ ಅಲ್ಲಿ ಅವು ಮಲ್ಲಿಗೆದ ರೇಟ್ ಹೆಚ್ಚು ಕಮ್ಮಿ ಆಪಂಡ ಅಂಚೆ ನಿನ್ನ ಫೀಸ್ದ ರೇಟ್ ಹೆಚ್ಚು ಕಮ್ಮಿ ಆಪ ಮಲ್ಲಿಗೆದ ರೇಟ್ ಹೆಚ್ಚು ಕಮ್ಮಿ ಆಪಿನೆಕ್ಕಿಲ್ಲ ಈರ್ನ ಫೀಸ್ದ ರೇಟ್ ಹೆಚ್ಚು ಕಮ್ಮಿ ಆಪಿನೆಕ್ಕಿಲ್ಲ ಏನ ಕಾಂಬಿನೇಷನ್ ಏ ಅವು ಬಂಡ ಯಾನು ಮರ್ತು ಕೊರ್ಪಣ ಎಂಕೆ ಧೈರ್ಯ ಹೆಚ್ಚಿಂಬೆ ಅಜ್ಜ ಕುಟುಂಬದ ದೈವಗ ನೀ ಬರಕ್ಕೆ ಬಂದು ಮರ್ತು ಕೊರ್ಪಣು ಎಂಚಿನಿ ವಾನ ಮುಂದೆ ಡಾಕ್ಟರ್ ಏರಿ ಯಾನು ಬೊಂಬಾಯಿ ಹಿಡಿತಿನ ಆತೆಡ್ಡ ಬೇಲಿನ ಬಿಟ್ಟು ದ್ಯಾಗ್ ಊರು ಬತ್ತೆ ಅಂದ ಅವನುಂಟು ಕೇಸವ ಈ ಬೊಂಬೆ ಹಿಡಿತಾನವೆ ಯಾ ಮರಣಿ ಬೊಂಬಾಯಿ ಹಿಡಿತೀನಿ ಮರಣಿ ಬರ್ತೀನಿ ನಾನು ಊರಿಗೂ ಆ ಪಲ್ಲಕ ಎಂಕು ಬೊಂಬಾಯಿ ಸಾಧಾರಣ ಮಟ್ಟ ಹೆಂಗ್ ಬೊಂಬಾಯಿ ಗೊತ್ತುಂಟು ಪಲ್ಲಕ ಬೊಂಬಾಯಿ ನಿನ್ನ ಇಲ್ಲು ಓಲುಂಡು ಮೂಲುಂಡು ಅವೇ ಓಲುಂಡು ಅವೇ ಮೂಲುಂಡು ಅವೇ ಮಾರೆ ಓಲುಂಡು ಅಯ್ಯೋ ಡಾಕ್ಟ್ರೆ ಬೊಂಬಾಯಿ ಯಾನ್ ಇತ್ತಿನ ಊರ್ದ ಪುದಾರು ಮೂಲುಂಡು ಎಂಗಿಡಿ ಬೊಂಬಾಡ ಒಂಜಿ ಗೊತ್ತಿದ್ದ ನೀನು ಏನೇ ಡಾಕ್ಟ್ರೆ ಏತೆಡ್ಡೆ ಬೇಲೆ ಇಡುತ್ತೆ ಯಾನ್ ಇತ್ತಿನ ಬೇಲೆ ತುನ್ನ ಇರೇ ಬೆಕ್ಕಾಸ ಬತ್ ಬೋವು ಇಚ್ಚಿದ ಬೆಲೆ ಬೇ ಏನೇ ಯಾನ್ ಖಾಲಿ ಗಾಡಿಡು ಪೋನಗನೆ ಜನಗಳು ಪೂರ ಪೋಡಿದು ಬರಿ ಬರಿಟು ಅಂತ ಅಂತೀರಿ ಗೊತ್ತುಂಡೆ ಎಂಚು ಬೇಲೆ ನಿನ್ನ ಎಂಚು ಬೇಲೆವು ಏನೇ ಏರ್ನ ಮತ ಅಕ್ರಮ ಅಂಗಡಿ ಅಕ್ರಮ ಕಟ್ಟಡ ಮತ ಉಂಡ ಅವೇನು ಪೂರ ಮರತ್ತು ಬರ್ನ ಕೆಪಾಸಿಟಿ ಹೆಂಗಿತ್ತು ಗೌರ್ಮೆಂಟ್ ಬೇಲೆಡತ್ತ ಈ ಮುನ್ಸಿಪಾಲಿಟಿದ ಡೈರೆಕ್ಟರ್ ಆದಿತ್ತಾನೆ ಅತ್ತ ಯಾನ JCB ಡ್ರೈವರ್ ಬೊಕ ಅಕ್ರಮ ಕಟ್ಟಡ ಅಕ್ರಮ ಅಂಗಡಿ ಅವು ಅಂಚಿನ ಮಿನದಾಲ ಎತ್ತನಂದ ದನಿ ಮಿನಿ ಮರತ್ತು ಪಾಡ್ರೆ ಪಂಡ್ರೆಡ ಮರತ್ತು ಪಾಡುವಂತೆ ಬೊಕ ಆ ಜನಕ್ಕಲು ಮತ ಬೋಡಿತಾಯ ಬಾರ್ನು ಅವು ಯಾನೆ JCB ಪೋನಾಗ ಪೂರ ಪೋಡಿದು ಬರಿ ಬರಿ ತೊಂತೀರಿ ಬೊಕ ಅಡಿಬಿಡು ಸೈಪಿನ ಏನೇ ಡಾಕ್ಟ್ರೆ ಈ ತೆಡ್ಡೆ ಬೇಲೆ ಇಡುತ್ತೇನೆ ನಾನು ಬೊಂಬ ಹಿಡಿದು ಪೋಡಿಯೋ ಊರು ಪಾರ್ವತಿನ್ ಪೋಡಿದು ಊರು ಪಾರ್ವತಿನ್ ಆನಿ ರಡ್ತಿಂಗಳು ತುಂಬು ನೇಪಾಳದೊಂಜಿ ಮಲ್ಲ ಭೂಕಂಪ ಆಯ್ಜ ಏರಾ ಬಂಡೇರಿ ನನ್ನ ನೇಪಾಳದೊಡನ ಭೂಕಂಪ ನನ್ನ ಬೊಂಬ ಇಡ್ಲಾ ಪುಣುಂದು ಏನೇ ಡಾಕ್ಟ್ರೆ ಪಗಿಲಿಡಿ ಬಂಗ ಬತ್ತು ಬೆಂದು ರಾತ್ರಿ ಬತ್ತು ರೂಮ್ ದೊಲೆ ಜಪ್ಪರಂಡಲುಂಡಿ ಪಗಿಲಿಡಿ ಬೆಂದು ರಾತ್ರಿ ಬತ್ತು ರೂಮ್ ದೊಲೆ ಬಿಲ್ಡಿಂಗ್ ಇಡು ಜಪ್ಪುಗನ ಭೂಕಂಪದ ಬೋಡಿಗೆ ಬೊರ್ಚಿಂದ ಬಂದು ಸೀದಬೋದು ಫುಟ್ಪಾತ್ ಇಡು ಜಪ್ಪುಗನ ಸಲ್ಮಾನ್ ಖಾನ್ನ ಬೋಡಿಗೆ ಅಲ್ಲಮೆ ಫೋನ್ ಬರ್ತೀನಿ ಹಲೋ ಹಲೋ ರಿಸೆಪ್ಷನ್ ಅಡ್ದು ಕಣ್ಣನೆ ಬಿಡೋದು ಇರುವೇರು ಪೇಷಂಟ್ ಬೈದೇರು ಇರುವೇರೆಲ್ಲ ಒಟ್ಟೊಟ್ಟಿಗೆ ಬಿಡೋಡ ಅತ್ತೆ ಒರಿ ಒರಿನೇ ಬಿಡೋಡ ಇರುವೆರೆಲ್ಲ ಒಟ್ಟೊಟ್ಟಿಗೆ ಬಿಡೋಡ ಒರಿ ಒರಿನೇ ಬಿಡೋಡ ಈನ ಕಮ್ಲೋಗಿ ಇರು ಹುಡುಗಿನದಿ ಕೂದೂರೆ ಪೇಷಂಟ್ ಏರು ಬುಡಿದೆತ್ತ ಬೊಕ್ಕ ಕಂಡ ನೀನು ನಂಗೆ ಮಾಸ ಅಲ್ಬಾರ್ನ ಬುಡಿದಿನ ಗಡಪಡು ಬುಡಿದಿನ ಗಡಪಡು ಏ ಪೊಂಜು ಅವು ದೊರಿ ಬಂಜಿ ತಿರುವುನು ಅತ್ತಿಯ ತಿರಿ ಬಂಜಿ ದೊರಿಯುನು ಬೊಕ್ಕ ಅವು ದೊರಿಯರ ಈತ ಬೇಗೊಡತ್ತ ಈಗ ನನ್ನ ಮಸ್ತ್ ಟೈಮ್ ಉಂಡು ಬರ್ಸುಂಡು ಅವು ಸಂಕಟ ಗೊತ್ತಾಯ್ತು ಡಾಕ್ಟ್ರೆ ಇರ್ನ ಸಂಕಟ ರಜೆ ಬರಿಕದಿಲಿ ಸುರುಕು ಕೂಪನ್ ಏ ಪೊಂಜು ಅವತ್ತಿಯ ಕೂಪನ್ಯ ಪುಂಜುವ್ಯ ಮೇಡಮ್ ರಿಸೆಪ್ಷನ್ ಕೊಡ್ತೀನ ನಂಬರ್ ದಟ್ಟಿಟ್ಟು ಕೂಪನ್ అవును ಡಾಕ್ಟ್ರೆ ಪಡಿಲಕ್ಕ ಇರ್ನ ಪುದರೆಂಚ ಸರಿತಾ ಏರ್ ಪಣಿ ಸರಿ ಚಿಂದು ಎನ್ನ ಪುದರಿ ಸರಿತ ಡಾಕ್ಟ್ರೆ ಪುದರ್ ಸರಿ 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 ಟೆಸ್ಟ್ ಮಲ್ಪಗ ಕುಲ್ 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 ಕೇಸವ ಬಾಲ ಸುಮಾರು ತಿರ್ತು ಚಾರ್ಜ್ ಎಲ್ಲ ಕೊಂಡು ಏ ಡಾಕ್ಟ್ರೆ ಪೊಂಜು ನಮ್ಮ ಮಂಡೆ ಈನೇ ಟುಂಡಿಯೇ ఒక పుంజం మల్పుల నాతి పుంజం నా బాదెప్పున సైడ్ బాపు నేడు జాస్తి ಬೇಳೆಪ್ಪನ ಸೈಡ್ ಬಾದ ಸರಿ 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 ಡಾಕ್ಟ್ರೆ ದಾಲ್ ಹೆಚ್ಚು ಕಮ್ಮಿ ಅಲ್ಲ ಉಲ್ತಿ ಹೆಚ್ಚು ಕಮ್ಮಿ ದಾಲ್ ಜಪ ಹೆಚ್ಚು ಹೇಳ್ತೀನಿ ಸರಿ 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 ಪಳ್ಳಕ್ಕೆ ಏತ ತಿಂಗಳಿತ್ತೆ ಡಾಕ್ಟ್ರ್ ಈರತ್ತ ಈರ್ ನೋಡು ನಮ್ಮ ಟೂಲ್ಸ್ ಉಂಡು ಟೂಲ್ಸ್ ಅಲ್ಲೇ ಮೇತ ಮಿತ್ತೆ ಕೇಸವ ಮೂಜಿಂಚುಂಡು ಮೂಜಿಂಚ ಅಪ್ಪನ 3 ತಿಂಗಳು ಸಾಮ ಡಾಕ್ಟ್ರೆ ಮೂಜಿಂಚಿತ್ತಿನ ಮೂಜಿ ತಿಂಗಳು ಸಾಮ ಆಜಿಂಚಿತ್ತಿನ ಆಜಿ ತಿಂಗಳು ಬರ್ತಿ ಅಪ್ಪಂಡ 12 ಚಿತ್ತಿನ 12 ತಿಂಗಳ ಓ ಮೇಡಮ್ 16 ತಿಂಗಳು ಓಡಿ 9 ತಿಂಗಳು ಪೆತ್ತು ಜರ ಕುಟದೇ 3 ತಿಂಗಳು ಎಕ್ಸ್ಟ್ರಾ ಡಾಕ್ಟ್ರೆ ಸುರು ಅತ್ತಿ ಹೆಂಗ್ ಕಪ್ಪೆತ್ತಿ ಜಂಡತಿ ಬೊಕ ಬೇತೆಕಲ್ ಮಾತ ಬೇತೆ ಕೋಟಿ ಕೋಚಿಂಗ್ ಎತ್ತೊಂದು ಕದ್ದರ ಅರ್ಪಿನ ಎಂಚಿ ಪುಂಜುವ್ಯ ಸರಿ ಸರಿ ಟೆಸ್ಟ್ ಮಲ್ಪಗ ಕೈ ಕೊರ್ಲೆ ಟೆಸ್ಟ್ ಅಲ್ಲ ಉಯ್ಪುನು ಒಂಜಿ ನಿಮಿಷ ಡಾಕ್ಟ್ರೆ ಎನ್ನ ಕಂಡನೊಂಜಿ ಪಿದ ಇಲ್ಲೇರು ಆರೆನೊಂಜಿ ಉಲೇಲೆಪ್ಪರ ಓ ಮೇಡಮ್ ಎಂಕುಲು ಅಂಚನಕುಲ ತಪ್ಪ ಎಂಕುಲು ಇನಿ ಮುಟ್ಟ ಏರಿಗಳ ಅಂಚ ಮತ ಮಲ್ದಿಜ ಕೇಸವ ಯಾನಾಡು ಎನ್ನ ಡಾಕ್ಟರ್ ಆಡು ಪೇಷಂಟ್ ನಗಲಿನ ದೇವೇರಲಾಗ ತೂತಿನಾಗುದು ಎಂಕುಲು ಎಂಗಲ್ನ ಮಿತ್ತು ಮಾತಾ ಜನ ನಂಬಿಕೆ ದೀಪೇರು ಇರೇಗೊಂದು ಎಂಗಲ್ ಮಿತ್ತು ಧೈರ್ಯಜ್ಜ
అని చెప్తా డాక్టర్ ఇంక నిఖిల మిత్తాంగల ధైర్యం డాక్టర్ ఇదేడు రిసెప్షన్ కొన్ని వర్తిల్లోను ఎన్న కన్నన మిత్తంగ ధైర్యం డాక్టర్ ಎಂಗಲ್ಲ ಡಾಕ್ಟರ್ ಹಿಡ್ದೇದಲ್ಲ ತುಜಾರ ಹಿಡ್ದ ಸರಿ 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 ಟೆಸ್ಟ್ ಮಲ್ಪಗ ಕೈ ಕೊಡಿ ಪಂಡಲಕ್ಕೆ ಇರ್ನ ಹಸ್ಬೆಂಡ್ ನಾಮಧ್ಯ ಎಂಚ ಅಂಚೆ ಏ ಪುಂಜು ಗೂಲು ಗೊತ್ತಿಜ ಮಾರ್ರೆ ಪಂಡ ಇರ್ನ ಬಂಜಿಡಿ ತಿನ ಬಾಲೆದ ಆಮೇಲೆ ಏರು ಅವು ಅಕುಲು ಎನ್ನ ಕಣ್ಣನ ಪುದರ್ ಅಕುಲ್ ಬಾಲಾಜಿ ಯಾನ ಅಕುಲ್ ఉంది ಅಕುಲ್ ಸರಿ ಸರಿ ದಾದ ಪಂಡ ಇರ್ನ ಜೋಡು ಮಸ್ತ್ ನೆತ್ತೆರ್ ಕಮ್ಮಿಂಡು ಇರ್ ಮಸ್ತ್ ವೀಕುಲ್ಲರ್ ಇರೆ ನೆತ್ತೆರ್ ಕೊರ್ರಂಡು ಇನಿ ಅಡ್ಮಿಟ್ ಆವಡು ಇನಿ ಅಡ್ಮಿಟ್ ಆವಡಿ ಆವಡು ಇನಿ ಅಡ್ಮಿಟ್ ಅವರ ಆಪುಜಿ ಡಾಕ್ಟರ್ ಹೌದಾ ಇನಿ ಅಡ್ಮಿಟ್ ಅವರ ಆಪುಜಿ ಹೌದಾನೆ ಇನಿ ಎಂಕ್ಲೆ ಬೂತ ಮಲ್ಪರೆ ಸರಿ ಇನಿ ಬೂತೋಗು ಎಲ್ಲ ಅಡ್ಮಿಟ್ ಆವಡು ಎಲ್ಲ ಬರಡಿ ಎಲ್ಲ ಅಡ್ಮಿಟ್ ಆವಡಿ ಡಾಕ್ಟರ್ ಬರಡಿ ಎಲ್ಲಂತೂ ಖಂಡಿತ ಆಪುಜಿ ಡಾಕ್ಟರ್ ಎಲ್ಲಂತೂ ಖಂಡಿತ ಆಪುಜಿ ಹೌದಾನಿ ಎಲ್ಲ ಎಂಕ್ಲೆ ಗಡಿಯಾರ ಎಲ್ಲಂಜಿ ಬರ್ಪೆ ಡಾಕ್ಟ್ರೆ ಎಂಚ ಎಲ್ಲಂಜಿ ಬರ್ಪೆ ಎಲ್ಲಂಜಿ ಎಂಗಲೆಗ ಆಪುಜಿ ಹೌದಾನೆ ಎಲ್ಲಂಜಿ ಎಂಕಲ್ ನಡ ಗಗ್ಗರ್ ದೆಚ್ಚಿಂಡು ಅಪ್ಪ ನಾನು ಐತೆಲ್ಲಂಜಿ ಬರ್ಪೆ ಡಾಕ್ಟ್ರೆ ಒಂಜಿ ಕೆಲಸ ಅಲ್ಪಲೆ ಮೇಡಮ್ ಇರ್ ಪೆದಿದೆ ಬಲಿ ಬೊಕ ಎಂಚಿನ ಮೇಡಮ್ ಇರ್ನೊಂಜಿ ಆರೋಗ್ಯದ ತಿಷ್ಟುಗಳು ಪನ್ಪುನು ಇರ ನೆತ್ತೆರಿ ಕಮ್ಮೆಣ್ಣೊಂದು ಇರ್ ಇನಿ ಆಪ ಎಲ್ಲ ಆಪಜಿಂದ ಪಂಡರ್ದಂಡ ಇರ್ ಪೆದ್ದುನಿಯಪ್ಪ చెప్తా డాక్టరే యాన్ మస్తు బిజీ ఉల్లే యాన్ మస్తు బిజీ ఉల్లే డాక్టరే ಮೇಡಮ್ ಪೆದ್ದೆರಂಜಿ ಫ್ರೀ ಅಲ್ಲಿ ದಾದ డాక్టరే యాన్ ನನ್ನ ಕಣ್ಣನೆಲ್ಲ ಇನಿ ಕಾಂಡೆ ಗುಜರಾತ್ ಇರ್ದು ಬತ್ತೀನಿ ಮಾತ್ರ ಗುಜರಾತ್ ಹಿಡ್ದು ಎನ್ನ ಡ್ಯಾಡಿ ಗಡಿ ಟಿಪ್ಪುನು ಹೋಯ್ತಾ ತಾರಾಯ್ದ ಮಿಲಿಟರಿ అయితే నా మమ్మీ ಒಂಜಿ ಊಡಿಪ್ಪುನು ಅಂಚ ಮತ್ತೆ ಮಸ್ತ್ ಬಿಜಿ ಉಲ್ಲೇನೆ ಮಸ್ತ್ ಬಿಜಿ ಬಿಸಿ ಏಯ್ನೆ ಮೇಡಮ್ ಇರಿ ಅಂಚಲ ಬಿಸಿ ಏಯ್ನ ಇರಗಿ ಮಿನಿ ಗುಜರಾತ್ ಇರ್ದಲ್ಲ ವಹಿವಾಟುಂಡ ಬಕ ಯಾನ್ ಅಧ್ಯಕ್ಷರು ಎಂಚ ಯಾನ್ ಅಧ್ಯಕ್ಷರು ಹೋಯ್ತಾ ಯಾನ್ ಮಹಿಳಾ ಹಾಲು ಉತ್ಪಾದಕ ಸಂಘದ ಅಧ್ಯಕ್ಷರು ಹೆಚ್ಚು ಕಮ್ಮಿ ಆಡು ಯಾನ್ ಹಾಲು ಉತ್ಪಾದಕ ಮಹಿಳಾ ಸಂಘದ ಅಧ್ಯಕ್ಷರು ಮತ್ತೆ ಮಸ್ತ್ ಬಿಜಿ ಆನ ಕಂಡ ಇರ್ನ ಪೇರ್ ದಡಿಪ್ಪತೆ ಪೇರ್ ದಡಿಪ್ಪ ಮೇಡಮ್ ಇರ್ನ ಪೇರ್ ದಡಿಪ್ಪಡು ಎಂಕೊಂಜಿ ಬೇಳೆ ಎತ್ತನ ಕೊರ್ಪಾರೆ ಮೇಡಮ್ ಒಂದೊಂಜಿ ಬೇಲೆನ ಕರ್ಮದ ಮೂಳು ಸಮ ಕಟ್ಟಿಟ್ಟು ಬೇಲೆ ನೆಜ್ಜಿ ಒಂಜಿ ಬೇಲೆ ಗೊತ್ತಿಗೊರ್ಲೆ ಮೇಡಮ್ ಬೇಲೆಂಡು ಉಂಡ ಬೇಲೆಂಡು ಎಂಚ ಮಸ್ತ್ ಬಂಗೇಜಿ ಕಾಂಡೆಲ್ಲ ಬಯ್ಯಗ್ಲ ಬತ್ತನಾಡು ಬಾರಿ ಸುಲಭದ ಬೇಲೆ ಏರೇರಿ ಎತ್ತೆತ್ತು ಮೈ ಪೇರುಂತು ಉಣ್ಣಾಡು ಎಂಚ ఏరేరి ఎత్తెత్తు మై పేరుంటూ ఉన్నాడు ఏరేరి ఏతేతు మై పేరు తూదు మైతి నక్కల రడ్ర రూపాయి తొన్నాను ಏಯ್ನೆ ಆರೇನೆ ಎಂಕ್ ಸುಲಭ ಶೌಚಾಲಯ ಬೆಲೆಗೆತ್ತು ಬರ್ಪಿನ ಪೇರ್ ದಡಿಪ್ಪುಡು ಪೇರು ಏರೇರಿ ಎತ್ತೆತ್ತು ಮೈ ಪೇರ್ ತೂಂಡಾಂಡು అంటే మంది ఎంకులు కాల రైతర్ నక్లేన్ బెన్ పవనత్ ಕೂಡ అట్లేక ప్రోత్సాಹ కొర్పెంకులు ಪ್ರೋತ್ಸಾಹ ಕೊರ್ಪಾರೆ అట్లేక యాక్టివిటీ పర మల్త ప్రైజ్ కొర్ప ಏಯ್ನೆ ಮತ್ತ ಪ್ರೈಸ್ ಅವು ಸುರೂತ ಪ್రైజ్ ఏరు మత్తు బొరి పేరు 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 ರಡ್ನೇತ ಏರ್ನ ಬೊರಿ ಕೂಡ್ಲೆ ಏರುಂಡು ಬೇರ್ದ ಡಿಗ್ರಿ ಅಂಚೆ ಮಾತ ಎಂಗಳ ಕಾಂಪಿಟೇಷನ್ ಅಂಚೆ ಮಾತ ಕಾಂಪಿಟೇಷನ್ ಡಾಕ್ಟ್ರೆ ಇಂಕೊಂಜಿ ಆಸೆ ಉಂಟು ಡಾಕ್ಟ್ರೆ ಆಸೆ ಸಹಜ ಪಲ್ಲೆ ಮೇಡಮ್ ಇನ್ನ ಬಂದಿದ್ದಲ್ಲ ಇರ್ತೀರ ಬಾಲ ಆನ ಪಣ್ಣ ಅಂದ್ ಗೊತ್ತವು ಡಾಕ್ಟ್ರೆ ಇಂಕ್ ಅವು ಸಾಧ್ಯಜ್ಜಿ ಅವು ಕಾನೂನಿಗೆ ವಿರುದ್ಧ ಅವು ಸಾಧ್ಯಜ್ಜಿ ಅಂಚಲ ಇರೇ ಗೊತ್ತಾವಡ ನನ್ನ ಒಂದು ಎಲ್ಲಿ ಐಡಿಯಾ ಉಂಟು ಮೇಡಮ್ ಕಾನೆ ಬಲ್ಪುಲಕದ ತರಕ ಮೇಕ ಮೀದ ಇರ್ ಸೀದಾ ಬ್ಯೂಟಿ ಪಾರ್ಲರ್ ದೊಡ್ಡ ಪಾಸ್ ಅವಳು ಒಂಜಿ ವೇಳೆ ಅವಳು ಮಿನಿ ಬಂದಿದ್ದಲ್ಲ ಗಡ ಪಂಡವ ಪುಣ್ಣು ಬಾಲೆ ಕುಣಿಜಿ ಸೇಮ್ ಅದೇ ಮಟ್ಟ ಸೇಮ್ ತರಕ ಮೇಕ ಮೀದ ಬಲ್ಪುಲಕದ ಸೀದಾ ಬಾರ್ದೆ ಎದುರು ಪಾಸ್ ಅವಳು ಒಂಜಿ ವೇಳೆ ಅವಳು ಮಿನಿ ಬಂದಿದ್ದಲ್ಲ ಗಡ ಪಂಡವ ಅನು ಬಾಲೆ ಡಾಕ್ಟ್ರೆ ಒಂಜಿ ವೇಳೆ ರಡ್ಡಿ ಕಡೆಟ್ಲ ಗಡ ಪಂಡ ಒಂಜಿ ವೇಳೆ ರಡ್ಡು ಕಡೆಟ್ಲ ಗಡ ಪಂಡ ಏ ದೇನ ಮೇಡಮ್ ಅವು ಆಪಜಿ ಅವು ಕಾನೂನಿಗೆ ವಿರುದ್ಧ ಎಂಚಿನತ್ತನಲ್ಲ ಪೆದ್ದದಾಯಿ ಬೊಕ್ಕ ಪಲ್ಲಕ ಇರೇಗೂ ಓವು ಇಷ್ಟ ಆರೀನಿ ತರಕಾರದ ಅಂಗಡಿ ಬೈದಿನ ಅಂಚತ್ತಮ್ಮ ಅರೆಗ ಆನು ಬಾಲ ಇಷ್ಟನಾ ಪೊಣ್ಣು ಬಾಲ ಇಷ್ಟನಾ ಅಂದೆ ಡಾಕ್ಟ್ರೆ ಆಕ್ಚುಲಿ ನನ್ನ ಮಾಮಿಗುಂಡತಿ ಪೊಣ್ಣು ಬಾಲೆ ಪಂಡ ಮಸ್ತ್ ಇಷ್ಟ ಡಾಕ್ಟ್ರೆ ಆಂಡ ಮಾಮುಗು ಆನು ಬಾಲೆ ಪೊಣ್ಣು ಬಾಲೆ ಅಂಚತ್ತು ಡಾಕ್ಟ್ರೆ ಎನ್ನ ಮಮ್ಮಿಗುಂಡತಿ ಪೊಣ್ಣು ಬಾಲೆ ಪಂಡ ಮಸ್ತ್ ಇಷ್ಟ ಡಾಕ್ಟ್ರೆ ಆಂಡ ಎನ್ನ ಡ್ಯಾಡಿಗು ಆನು ಬಾಲೆ ಹತ್ತು ಪೊಣ್ಣು ಬಾಲೆ ಎಂಚಿ ಪುಂಜುವ್ಯ ಮೇಡಮ್ ಐಡ್ದು ಇರೆಗ ಇಡೀ ಫ್ಯಾಮಿಲಿಗೆ ಪೊಣ್ಣು ಬಾಲ ಇಷ್ಟ ಅಂತ ಪಂಡ್ರ ಅಂಚತ್ತು ಡಾಕ್ಟ್ರೆ ಆ ಪ್ರಾಬ್ಲಮ್ ಅವತ್ತು ಡಾಕ್ಟ್ರೆ ಎನ್ನ ಕಣ್ಣನ ಗುಂಡತಿ ಪೊಣ್ಣು ಬಾಲೆ ಪಂಡ ಮಸ್ತ್ ಇಷ್ಟ ಡಾಕ್ಟ್ರೆ ಆಂಡ ಎಂಕು ಆನು ಬಾಲೆ ಹತ್ತು ಎಂಕಲ ಪೊಣ್ಣು ಬಾಲೆ ಎಂಚಿ ಪುಂಜುವ್ಯ ಪುಂಜುವ್ಯ ಸಮಸ್ಯೆ ಉಂಟು ಡಾಕ್ಟ್ರೆ
ಸಮಸ್ಯೆ ಖಂಡಿತ ಇದೆ. ಸಮಸ್ಯೆ ಇದೆ. ಎಡ್ಡೆ ಕಡೆಗೆ ಬೈದಾರೆ, ಎಡ್ಡೆ ಡಾಕ್ಟರ್ ನಡೆ ಬೈದಾರೆ. ಇರ್ನ ಎಂಚಿನ ಸಮಸ್ಯೆ ಐತನಲ್ಲ ಮೂಲ ಪರಿಹಾರ ಹಾಕೊಂಡು ಎನ್ನ ಇಡೀ ಫ್ಯಾಮಿಲಿ ಡಾಕ್ಟರ್. ಏನೇ ಎನ್ನ ಇಡೀ ಫ್ಯಾಮಿಲಿ ಡಾಕ್ಟರ್ ಗೊತ್ತಜ್ಜಾ ಇಜ್ಜಿ ನಮ್ಮೆ ಎನ್ನ ಪಲಯ ಡಾಕ್ಟರ್ ಡಾಕ್ಟರ್, ಎನ್ನ ಮೆಗ್ಗೆ ಡಾಕ್ಟರ್ ಡಾಕ್ಟರ್, ಎನ್ನ ಅಮ್ಮೇರ ಡಾಕ್ಟರ್ ಡಾಕ್ಟರ್, ಎನ್ನ ಅಜ್ಜಿಯರ್ ಡಾಕ್ಟರ್ ಡಾಕ್ಟರ್, ಎನ್ನ ಅಜ್ಜಿಯರ್ನ ಅಜ್ಜಿಯರ್ ಡಾಕ್ಟರ್. ಆರು ಪಂಡಿತೀರು ಮೊಕ್ಕಳು ಮಾತ MBBS ಮಲ್ದಿನಿ, 6 MBMS ಮಲ್ದಿನಿ. MBMS ಬಂಡ ಅವು ಭಾರತ ಬೇರ್ ಮಾರ್ದ ಸರ್ವಿಸ್ ಐಟ್ ಎನ್ನ ಪಲಯ ನಮಗೆ ಒಂದು ಕಂಡಕ್ಟರ್ ಬೇ ಅಲ್ಲೇ ಡಾಕ್ಟ್ರೆ ಇತ್ತೆ ಇರ್ನ ಪುರ ಪಿತ್ತಲೆ ಪಿದಾಯಿ ಪೂರ್ಣು ಎಂಚ ಬಂಡ ಹೊರ ಬಂಡರ್ ಇರ್ನ ಫ್ಯಾಮಿಲಿಡು ಮಾತಿರ್ಲ ಡಾಕ್ಟರ್ ಅಂದ್ ಇರ್ನ ಪಲಾಯ ನಮಗೆ ಬರೀ ಕಂಡಕ್ಟರ್ ಅತ್ತ ನಮ್ಮೆ ಓ ಮಾರಿ ಅವು ಕಂಡಕ್ಟರ್ ಎಂಚಿನ ಕಣ್ಣದ ಪ್ಲಸ್ ಡಾಕ್ಟರ್ ಕಂಡಕ್ಟರ್ ಕಂಡಕ್ಟರ್. ಡಾಕ್ಟ್ರೆ ಎನ್ನ ಸಮಸ್ಯೆ ಅಂಚನೆ ಒರಿಂಡು ಓ ಪೊಂಜನ ಸಮಸ್ಯೆ ಉಲಿಯಾ ಪಂಡ ಮೇಡಮ್ ಯಾನ್ ಪ್ರೆಗ್ನೆಂಟ್ ಆಯ್ಬಕ್ಕ ಎನ್ನ ತರೆತ ಕೂಜಲ ತಾನು ಡಾಕ್ಟ್ರೆ ಆಟದಾಲ ಕೊರ್ಲೆ ಡಾಕ್ಟ್ರೆ ಐಕ್ ಅತ್ತೆ ನೇ ಮೇಡಮ್ ಪಾಡ್ರೆ ಡಾಕ್ಟ್ರೆ ಮುಂದುದೈ ಪಾಡ್ರೆ ಯಾನ ತರಕ ಮಾಡ್ರೆ ಮರ್ತು ಬರ್ರೆ ಬನ್ನಿ ಡಾಕ್ಟ್ರೆ ಮಗ ಎಂಚಿನ ಪೆಂಜೋ ಮೇರೆ ಎಂಚಿನ ಪೊಂಜೋ ವೀರ ಮೂಲು ಪೆದ್ದರ ಮಾತ್ರ ಮೂಲು ಬೇತೆಗೆ ಮರ್ದಿಜ್ಜಿ ಎಂಚಿನ ಎತ್ತನೆಲ್ಲ ಪೆದ್ದೇ ಬೋಡು ಎಂಗನ ಡಾಕ್ಟರ್ ಅಂಚಿನ ಏರು ಅಂಜೋ ಬರಡು ಪೊಂಜೋ ಬರಡು ಆರ ಪೆದ್ ಪದೇ ಕಡಪುಂಡ ನಮ್ಮೆ ಓ ಮಾರಿ ಅಂಚೋ ಒಡೆ ಪೊಂಜೋ ಮಾತ್ರ ಪೊಂಜೋ ಡಾಕ್ಟ್ರೆ ಒಬ್ಬರು ಎಪ್ಪ ಡಾಕ್ಟ್ರೆ ಇತ್ತೇರನ್ ಟೆಸ್ಟ್ ಮಾಡ್ತಾರತಿ ಆಯ್ತಾ ಫೀಸ್ ಏತಾನ ಡಾಕ್ಟ್ರೆ ಕೇಸವ ಮಲ್ಲಿಗೆ ದೇತಂಬೆ ಮಲ್ಲಿಗೆ ಇನಿಯನ್ಪ ಮೇಡಮ್ 180. ಒಂದು ನಿಮಿಷ ಡಾಕ್ಟ್ರೆ ಒಂದು ನಿಮಿಷ ಬನ್ನಿ ಇರೇದಾಲ ಬೇಜಾರಿದ್ದತಿ ಇಜ್ಜಪ್ಪ ಚೂರು ಜಿಪ್ಪು ದೆಪ್ಪರ ಆಯ್ತಾ ಪರ್ಸ್ ಇಂದೆ ಡಾಕ್ಟ್ರೆ ಸರಿ ಇಂದೆ ಬಿಲ್ ಡಾಕ್ಟ್ರೆ ಒಂದು ನಿಮಿಷ ಕಾಲ್ ಬರೋದು ಡಾಕ್ಟ್ರೆ ಎಂಕೊಂಜೆರಡು ವಿಚಾರಕ್ಕೆ ಇರು ಬತ್ತಿನ ಕಡೆಗೆ ಮಾತ ಮರ್ದು ಕೊರದು ಅಕಲ ಸೀಕ್ ಮಾತ ಗುಣ ಮಲ್ಪುವಾರ ಒಂಜಿ ವೇಳೆ ಇರೆಗೆ ಮಿನಿ ಬೇತದಾಲ ಸೀಕ್ ಬತ್ತನ ನಂಡ ಇರು ಕುಡೊಂಜಿ ಡಾಕ್ಟರ್ ನಡೆ ಪೋಪುಜಾರ ಅವು ಸಾಧ್ಯ ಇಜ್ಜಿ ಯಾನ ಕಲ್ದಿನ ಸ್ವಂತ ವಿದ್ಯೆಂಡು ಎನ್ನ ಮರ್ದನಿ ಯಾನಿದೆ ತೊನ್ವೆ ಈರು ಕಾಲ್ದಿನ ವಿದ್ಯೆ ಏನೆತ್ತನಲ್ಲ ಇರು ಬತ್ತಿನ ಪೇಷಂಟ್ ನಗಲೆ ಕೊರ್ರೆ ಮಾತ್ರ ಇರೆಗೆ ಮಿನಿ ಬೇತದಾಲ ಸೀಕ್ ಬತ್ತನ ನಂಡ ಇರು ಕುಡೊಂಜಿ ಡಾಕ್ಟರ್ ನಡೆ ಪೋಡಿ ಅವು ಹೆಚ್ಚ ಬಂಡ ಬಂಡ ಕುಚ್ಚಿಗೆ ಪುನಃ ಬತ್ತಿನ ಕಲೆಗೆ ಏತು ಲಾಗಿಡು ಕುಚ್ಚಿಗೆ ಎತ್ತಿಡಲ್ಲ ಆಯನ ಕುಚ್ಚಿಗೆ ಪರ ಕುಡೊಂಜಿ ಸೆಲ್ವನಿಗೆ ಪೋಡು ಯಾನಲ್ಲ ಪಂಪಿ ಯಾನ್ ಡಾಕ್ಟರ್ ಪಾತಿರೊಂದುಲ್ಲೆ ಇರು ಪೋಂದಿಲಿ ಯಾನ್ ಪಂತೆ ಬನ್ನಿತಿ ಡಾಕ್ಟ್ರೆ ಓ ಆಕ್ಚುಲಿ ಯಾನ್ ಇಡೊಂಜಿ ಸತ್ಯ ಸಂಗತಿ ಪನೋಡು ಬಂದು ಬೈದಿನಿ ಡಾಕ್ಟ್ರೆ ದಾದೆ ಮೇಡಮ್ ಎನ್ನ ಕಂಡೆನಗ ಈತ ಬೇಗ ಜೋಕುಲಾಪಿನ ಇಷ್ಟೇಜ್ ಡಾಕ್ಟ್ರೆ ಐಕ್ ಯಾನು ಅಬೋರ್ಷನ್ ಮಲ್ಪುಡು ಬಂದು ಬೈದಿನಿ ಡಾಕ್ಟ್ರೆ ಅಬಾಷನ್ ಮಸ್ತ್ ಪೊರ್ಲುಡು ಪಂಡರ್ ಮೇಡಮ್ ಅಬಾಷನ್ ಪಣದಿಂದು ಪಾಪ ನನ್ನಲ್ಲ ಲೋಕದ ಬೊಲ್ಪುನು ತುವಂದಿನಂಚಿನ ಆ ಬಾಲೆ ದಾದ ಪಾಪ ಮಲ್ದನು ಮೇಡಮ್ ದಾದ ಪಾಪ ಮಲ್ದಡು ಮೇಡಮ್ ಇರುಡ ಏತಲ ಕಾಸಿಪ್ಪು ಅಂಚ ಪಣದು ಗರ್ಭಪಾತ ಪನ್ಪಿ ಪಾಪದ ಫಲ ಎಂಕ್ಲೆ ಬೊಡ್ಚಿ ಮೇಡಮ್ ಎಂಕ್ಲೆ ಬೊಡ್ಚಿ ಎಂಕುಲು ಏಪಗುಲ ಕಾನೂನಿಗೆ ವಿರುದ್ಧವಾದ ನಡಪುಜ ಅಂಡ ಒಂಜಿ ಪಾತೆರ ನೆನಪುದಿಲ್ಲ ಮೇಡಮ್ ಒಂಜಿ ವೇಳೆ ಆನಿ ಇರ್ನ ಅಪ್ಪೆವಿನಿ ಅಬಾಷನ್ ಮಲ್ತು ಇರ್ನಂಡ ಈರಿನಿ ಜನ್ಮ ಬರಿಯರೆತ್ತನೆ ಅಂದು ಡಾಕ್ಟ್ರೆ ಈರ್ಪನ್ನೆ ಸತ್ಯ ಡಾಕ್ಟ್ರೆ ಎನ್ನ ಬಾಲೆ ಎನ್ನ ಕೈಯಾರ ಸಯ್ಯಾರೆ ಬಲ್ಲಿ ಡಾಕ್ಟ್ರೆ ಎನ್ನ ಕಣ್ಣೆನಗ ಬಾಲೆ ಬೊಡ್ಚಾಂಡ ಎನ್ನ ಬಾಲೆ ಯಾನ್ ತಾಂಕೋ ಡಾಕ್ಟ್ರೆ ಎನ್ನ ಬಲ್ಲೆ ಎನ್ನ ಕೈಯಾರ ಸಯ್ಯಾರೆ ಬಲ್ಲಿ ಬಾ ಡಾಕ್ಟ್ರೆ ಯಾನ್ ಸಯ್ಯಾರೆ ಬುಡ್ಪುಜಿ ಡಾಕ್ಟ್ರೆ ಯಾನ್ ಸಯ್ಯಾರೆ ಬುಡ್ಪುಜಿ ಡಾಕ್ಟ್ರೆ ಸಯ್ಯರೆ ಬಲ್ಲಿ ಪನ್ನ ಕೊಂಚ ರಪ್ಪ ನೆಂಪಾಯಿನಿ ನಿನ್ನ ಉಂಡೆ ಬೇ ನಿನ್ನ ಉಂಡೆ ಇತ್ತ ಲೋಕಡು ನರಮನಿ ಸಯ್ಯರೆ ಬೋಟ ಸಾರ ಕಾರಣ ಉಂಟು ಆಕ್ಸಿಡೆಂಟ್ ಇಡು ಸೈತೆ ಜುವಗೆತ್ತೊಂದು ಸೈತೆ ಅಂಚ ಸೈತೆ ಇಂಚ ಸೈತೆ ಎಂಚೆಂಚ ಸೈತೆ ನರಮನಿ ಸಯ್ಯರ ಈತ ಮಾತ ಕಾರಣ ಎತ್ತನಲ್ಲ ನರಮನಿ ಪುಟ್ಟೆರೆ ಮರ್ಲೆನಕ ಬಗಲ್ರಲ್ಲಿ ನಮ್ಮೆ ನರಮನಿ ಸಯ್ಯರೆ ಏತು ಕಾರಣ ನರಮನಿ ಪುಟ್ಟರ್ಲ ಆತೆ ಕಾರಣ ಬಾಯಿ ಮುಚ್ಚುಕುಲ್ ನೋಡಿ ಇಜ್ಜಿ ಡಾಕ್ಟ್ರೆ ನರಮನಿ ಸಯ್ಯರೆ ಏತು ಮಾತ ಕಾರಣ ಎತ್ತನಲ್ಲ ನರಮನಿ ಪುಟ್ಟರೆ ಕಾಲಿರಡೇ ಕಾರಣ ಒಂಜಿ ನಾರ್ಮಲ್ ಕೊಡೊಂಜಿ ಸಿಸರಿನ ಬಾರಿ ಪೊರ್ಲುಡು ಬೋಂಡು ಬಾರಿ ಸ್ಮೂದೆ ಬೋಂಡು ನಿಖಿಲ ವರ್ಡ್ಸ್ ಯೂಸ್ ಮಂತ್ರ ಐಟಮ್ ಮುಲ್ಲುಂಡು ಮೂಲುಂಡು ಅವ ಸೂಪರ್ ಜೋಕ್ ಎನ್ನ ಲೆಕ್ಕ ನೆಟ್ಟು ನಿಖಿಲ ಮ್ಯೂಸಿಕ್ ವಾಸ್ I can call it bad. TELIPAALE Wait, no, Priyaz only. BALE TELIPAALE
ವಾಟ್ ಅ ಕಾಮಿಡಿ. ಓಕೆ ಬಾರಿ ಶೋಕದ ಒಂಜಿ ಕಾನ್ಸೆಪ್ಟ್ ಕಂತಾರೆ ಮಸ್ತ್ ಜನ ತೆಲ್ಪಾಯರ್ ಅಂಡ್ ಮಸ್ತ್ ಸಂದೇಶ ಕೊರಿಯಾರ ಒಂಜಿ ದಾದ ಬಣ್ಣ ನಾಡ ಐತೆ ತುಳುನಾಡು ಇಂಡಿಯಾಡ್ ಸೊ ಮಸ್ತ್ ಜನಗಳು ಬಿಸಿ ಇಲ್ಲರು ಒಡೆ ಮುಟ್ಟ ಬಿಸಿ ಆಯ್ತಾರ ಬಣ್ಣ ಪೆದ್ದರ್ಲ ಟೈಮ್ ಇಜಾಗಿಲ್ಲ ಸೊ ಆ ನಮ್ನೆ ಬಿಸಿ ಆಯ್ತಾರ ಕುಡೊಂಜಿ ಆನ ಬಣ್ಣ ಅಂದ್ ಎಂಚ ಟೆಸ್ಟ್ ಮಲ್ಪುನಲ್ಲ ಕಲ್ಪಾಯರ್ ಥ್ಯಾಂಕ್ ಯು ಸೋ ಮಚ್ ಓಕೆ ಅಂಜನೆ ನಿಕ್ಲ ಪ್ರದರ್ಶನ ಏತ್ ಖುಷಿ ಆನಂದ್ ಕೇಳ್ಕಬಲ್ಲ ಸುರುಕಾದ ವಿಜಯನಾಥ್ ವಿಠಲ್ ಶೆಟ್ರ್ ಸೆಕೆಂಡ್ ರೌಂಡ್ ಲೈಕ್ ಅಂಡ್ ಐ ಥಿಂಕ್ ಇಟ್ ವಾಸ್ ಅ ಗುಡ್ ಆಕ್ಟ್ ಥ್ಯಾಂಕ್ ಯು. ಭಾರಿ ಪೊರ್ಲುಡು ಬೋಂಡು ಭಾರಿ ಸ್ಮೂದೇ ಬೋಂಡು ನಿಖಿಲ ವರ್ಡ್ಸ್ ಯೂಸ್ ಮಂತ್ರ ಐಟಮ್ ಮೂಲುಂಡು ಅವ ಸೂಪರ್ ಜೋಕ್ ಎನ್ನ ಲೆಕ್ಕ ನೆಟ್ಟು ಬೊಕ್ಕ ಕೂಡ ಅಂಚೆ ಬೇತರ ಯೂಸ್ ಮಂತ ಅಕುಲು ಬೊಕ್ಕ ಕಂಡಕ್ಟರ್ ಐ ಥಿಂಕ್ ನಟ್ ವಾಸ್ ಅ ಗುಡ್ ಫಸ್ಟ್ ಟೈಮ್ ನಾನು ಕೇನು ಭಾರಿ ಪೊರ್ಲುಡು ಯೂಸ್ ಮಂತಾರ ಬೊಕ್ಕ ಕಡೆಟ್ ಒಂದು ಮೆಸೇಜ್ಲ ಕೊರಿಯರು ಐ ಥಿಂಕ್ ದ ಆಕ್ಟರ್ ವಾಸ್ ವೆರಿ ಗುಡ್ ಪಂದಾಗ ಡಾಕ್ಟರ್ ನಿಖಿಲ ಆಂಡ್ ಪೊಂಡು ನಾಡ್ರೆ ಅವಳ ನಿಖಿಲ್ ಒಪ್ಪುಜೇತ ಅವಳೊಂದು ಗುಡ್ ಮೆಸೇಜ್ ಎಂಡೆಟ್ಲ ಭಾರಿ ಪೊರ್ಲು ಮೆಸೇಜ್ ಕೊಡಿ ಐ ಥಿಂಕ್ ಓವರ್ ಆಲ್ ವೆರಿ ಗುಡ್ ಆಕ್ಟ್ ಸ್ಮೂತ್ ಪೊತ್ತುಂಡು ಪಂಚಸ್ ದ ಲೆವೆಲ್ ಮುಂಚಿನ ಕಮ್ಮಿ ಇತ್ತು ಮತ್ತು ಪಂಚಸ್ ಇತ್ತು ಖಂಡಿತ ಅವನ್ ಜೋರು ತೆಲ್ಕ ಬರೋ ಕಾರಣ ಇತ್ತಿಜಿ ಮತ್ತು ಕಂಟಿನ್ಯೂಸ್ ತೆಲ್ಪಡೊಂದು ಈ ಆ್ಯಕ್ಟ್ ಇಡ್ತಾನೆ ಬೊಕ್ಕ ಸುಖೇಶ್ ಇರ್ನ ಅಂಗಿಲ್ಲ ನೆಕ್ಕತ್ರ ಪೊಲ್ಲದಿನ ಐ ಥಿಂಕ್ ಇರ್ನ ಆ್ಯಕ್ಟಿಂಗ್ ಲೈಕ್ ಉಂಡು ಇದಕ್ಕೆ ಮಸ್ಟ್ ಬಾಕಿ ತಕ್ಕಲೆಲ್ಲ ಆ್ಯಕ್ಟಿಂಗ್ ಲೈಕ್ ಉಂಡು ಬಟ್ ಯು ಶೈನ್ ಎನ್ನ ಲೆಕ್ಕ ಉಂಟು ಇರ್ನ ಎಕ್ಸ್ಪ್ರೆಷನ್ಸ್ ಯುವರ್ ಎಕ್ಸ್ಪ್ರೆಷನ್ಸ್ ಆರ್ ವೆರಿ ನೈಸ್ ಐ ಥಿಂಕ್ ಈಗ ನಲ್ಲ ನೆಟ್ಟು ಆ್ಯಕ್ಟಿಂಗ್ ತುಂಬಲಿ ಆ್ಯಂಡ್ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಓಕೆ ಅಂಜನೆ ಡಾಕ್ಟರ್ ಶಿವಶರಣ್ ಶೆಟ್ರ್ ಎನ್ನೆಲ್ಲ ಪನ್ಯ ರೀತಿನೇ ಆತೆ ಇಟ್ ವಾಸ್ ಎ ವೆರಿ ನೈಸ್ ಶೋ ಹೊಸ ಜೋಕ್ಸ್ ಒಂದು ಎಂಗುಲು ಕೇನಂದಿನ ಕೆಲವು ಜೋಕ್ಸ್ ಪುರ ಬರ್ತಿ ಅವು ಆಲ್ ದಿಸ್ ವಾಸ್ ವೆರಿ ನ್ಯೂ ಒಂದು ನಮ್ಮ ಟಿ ವಿಡ್ ಕೆಲವು ಈ ಬಲೆ ತೆಲಿಪಾಲೆ ಫಸ್ಟ್ ಟೈಮ್ಸ್ ಬೈದಿನ ಕೆಲವು ಜೋಕ್ಸ್ ಪ್ಲಸ್ ಈ ಕಾನ್ಸೆಪ್ಟ್ಲ ಇಟ್ಸ್ ಅ ಫ್ರೆಶ್ ಕಾನ್ಸೆಪ್ಟ್ ಇಟ್ ವಾಸ್ ಬ್ಯೂಟಿಫುಲ್ಲಿ ಡನ್ ಆ್ಯಂಡ್ ವಿಜಯಣ್ಣ ಪಂಡಿಲೇಖನೆ ಸುಖೇತ್ ಫೇಶಿಯಲ್ ಎಕ್ಸ್ಪ್ರೆಷನ್ ಟು ಗುಡ್ ಬಟ್ ಆ್ಯಂಡ್ ನೆಗೆಟಿವ್ ಅನ್ಪಿನಾಂಡ ನಿಖಲ ಸ್ಕ್ರಿಪ್ಟ್ ವಾಸ್ ವೆರಿ ಸ್ಟ್ರಾಂಗ್ ಡಯಲಾಗ್ಸ್ ವೆ ಗ್ರೇಟ್ ಮಾತ್ರ ಡೆಲಿವರಿ ವಾಸ್ ಇಟ್ ಕುಡ್ ಹ್ಯಾವ್ ಬಿನ್ ಬೆಟರ್ ಒನ್ ಸೆಕೆಂಡ್ ನಿಖಲ ಮ್ಯೂಸಿಕ್ ವಾಸ್ ಐ ಕ್ಯಾನ್ ಕಾಲ್ ಇಟ್ ಬ್ಯಾಡ್ ನಿಖಲಿಗೆ ದಾಲ ಬ್ಯಾಕಪ್ ಕೊಡ್ತುಚಿ ಮ್ಯೂಸಿಕ್ ಬತ್ತೀನಿ ನಿಖಲ ಪ್ಯಾತೋ ಇಮೋಷ್ನಲ್ ಬಂದಾಗ ಲಾಸ್ಟಿಗೂ ಒಂಚೂರು ಮ್ಯೂಸಿಕ್ ಏನಂಡು ಬುಂಡ ಮ್ಯೂಸಿಕ್ ನಿಖಲಿಗೆ ಏಪಲ ಒಂಜಿ ಪಂಚ್ ಕಂಪ್ಲೀಟ್ 100% ಪಂಚ್ ದಿಕ್ಕೋಡಾಂಡ ನಿಖಲ ಡಯಲಾಗ್ ದೊಟ್ಟುಗ ಐದೊಟ್ಟು ಮ್ಯೂಸಿಕ್ ಬೋರ್ಡು ಅವು ಮ್ಯೂಸಿಕ್ ಇತ್ತಿನಿ ಮ್ಯೂಸಿಕ್ ಬತ್ತೀನಿ ನಿಖಲ ಇಮೋಷ್ನಲ್ ಲಾಸ್ಟಿಗೆ ಮೆಸೇಜ್ ಕೊರಿಯರ್ ಅನ್ನಕ ದೆರ್ತ್ ಬರ್ತದೆ ಮ್ಯೂಸಿಕ್ ಅಪ್ ಟಿಲ್ ದೆನ್ ದೇ ವಾಸ್ ನ್ಯೂ ಮ್ಯೂಸಿಕ್ ದಿಸ್ ವಾಸ್ ಎ ಗುಡ್ ಒನ್ ಯು ವಿಲ್ ಗೋ ಥ್ರೂ ಬಟ್ ಕಾನ್ಸಂಟ್ರೇಟ್ ಆನ್ these two things: presentation of the dialogue, of the joke. Aven encha present manpodu, aven encha janaklen telpod because prati onji telpu nanchina nen joke ittanu matra avu aat reach age. And second is the music. All the best. Thank you. ಓಕೆ ಭಾರಿ ಶೋಕದ ಕಮೆಂಟ್ ದಿಕ್ಕಿ ಖುಷಿ ದಾದಾಲ್ ಬರ್ಬೋದಿತ್ತು ಓಕೆ ಅಂತೂ ಇಂತೂ ಬಾರಿ ಬೊರ್ಲಗಂಡದ ಒಂಜಿ ಪ್ರದರ್ಶನ ತೂತಾಂಡ್ ಖಂಡಿತವಾದ್ಲ ಕನ್ನಡ ನೀರು ಬರ್ಪುನಂಚಿನ ಒಂಜಿ ಟೈಮ್ ದಾಯಕ್ ಬಂಡ ನಮ್ಮ ಮಾತ ಟಾಟಾ ಬಣ್ಣದ ಪೋಪುನಂಚಿನ ಒಂಜಿ ಸಮಯ ಬೈದು ನಾಡ ಬೇಜಾರು ಮಲ್ಪೊಡು ನಿಜ ದಾಯಕ್ ಬಂಡ ದುಂಬದ ಸಂಚಿಗೆಡು ನನಾತು ತೆಲಿಕೆ ನಿಕ್ಲಿಗೋಸ್ಕರ ಕಾತುಂದುಂಡು ಕಾತದು ವನಸು ಮಲ್ತಿನ ನಾಡ ಆ ವನಸುಗಳು ಒಂಚೂರು ರುಚಿ ಜಾಸ್ತಿ ಉಪ್ಪುಣಿಗೆ ಅಂಜದ ಒಂಚೂರು ಕಾಪುಲೆ ದಾಯಕ್ ಬಂಡ ನನಾತು ತೆಲಿಕೆ ನಿಕ್ಲಿಗೋಸ್ಕರ ಕಾತುಂದುಂಡು ಅಂಜನೆ ಇನಿತ ಈ ಒಂಜಿ ಸಂಚಿಗೆನ ಮುಗಿಪಿನಗು ದುಂಬು ಸೊಲ್ಮೆ ಸಂದಾವನಂಚಿನ ಪೊರ್ತು ತುರುಕಾದ ಖೇನ್ ಪ್ರಾಪರ್ಟೀಸ್ ಅಂಜನೆ ಸಿಟಡಲ್ ಡೆವಲಪರ್ಸ್ AK Builders and Developers ಅಂಜನೆ ಮಾತಾ Builders and Developers ಅಂಜನೆ ಅರುಣಾ ಮಸಾಲಾ ಅಂಜನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಬೇಕ್ಲಿಗೆ ಮಾತರೆಗ್ಲ ಉಡಲ್ ನಿಂಜಿನ ಸೊಲ್ಮೆಲು ಸೊ ದುಂಬದ ಸಂಚಿಕೆಡೆ ಕುಡಾದ ತೆಲಿಕೆನ್ ಪತೊಂದು ನಿಕ್ಲಿಗೋಸ್ಕರ ಯಾನ್ ಕಾತೊಂದು ಅಡೆ ಮುಂಡ ತೂಂದು ಪ್ಲೇ ನಮ್ಮ ಟಿವಿ ನಮಸ್ಕಾರ ಬಲೆ ತಲಿಪಾಲೆ ವಾಟ್ ಅ ಕಾಮಿಡಿ.